स्वीट मँगो खाताना एकदम बरें लागता आणि आंबट खाताना एकदम अशें ಮಾಯ ಫುಲ್ಲು ಶುಗರ್ ಲೆಸ್ ಇರುತ್ತೆ. ಈಗ ಶುಗರ್ ಪೇಷಂಟ್ಸ್ ಯಾರು ಇರ್ತಾರೋ ಅವ್ರು ತಗೊಬಹುದು. ಮದನ್ಪಲ್ಲಿ ಇದೆ, ಸೋತಾಪುರಿ ಇದೆ, ರಸ್ಪುರಿ ಇದೆ, ನೀಲಂ ಇದೆ, ಬಾದಾಮಿ ಇದೆ, ಸೇಂದೂರ ಇದೆ. Mango! Mangoes! कोणाक लायक ना? म्हाका मस्त लायक. I love mangoes. But म्हाका एक प्रॉब्लेम आसा. केदाळा एक आंबो रुचीक आसा आनी गोड आसा म्हूण काडून हांव कट्टकन खाताना एकत तो आंबो आंबोट आसता वा चप्पे आसता. अप्रूप ते गोड आसचे. मुस्तपटी अशेंत जावचे. देखून आमी आज आयल्या मँगो मेळा कांद्री पार्कान. हांगा आसच्या मँगो फार्मर्सांत हांव जाणा जावंक की एक आंबो गोड आसा म्हूण कशें परकुंचे आनी ताच्या किसड एक आंबो नॅचरली पिकला गी ताका आर्टिफिशियल केमिकल्स घालून पिकयला म्हूण कशें परकुंचे म्हूण जाणा जावंक आमी आज हांगा आयल्या. अल्फोन्सो, बादामी, इमाम, केसर, दशेरी, मल्लिका इतली पुरा मँगोची नांवां आसात. बट म्हाका खंयचे मँगो मँगोत. तो ल्हान आसूं दी मँगो, ग्रीन आसूं दी मँगो, येल्लो आसूं दी मँगो, व्हड आसूं दी मँगो, मोठो आसूं दी मँगो, बारीक आसूं दी मँगो, मँगो मँगो. आमच्या घराय आसा 3 आंब्याचे रूख आनी म्हाका गोतूना ते खंयचे आंबे म्हूण. कित्याक म्हाका पुराय आंबेत म्हणलें हांगातून भायर वयचे पयले एटलिस्ट 3 प्रकारचे आंबे वळखूंक शिकोंक आसा. जस्ट 3-4 सवाल असतले सिंपल. आमी सायडीक घेया. आमचे सांगात आसा ಜ್ಯೋತಿ ಡಯಸ್, ಶರಿಲ್ ಕೊರೆಯಾ, ट्रीजा सिक्वेरा, Alan, Elston, Eden John Fernandez, ಸಿಮೋನಾ, शांती, Shauna, and Sunil. तुमचे फर्स्ट सवाल जावन आसा 2020 इसवेंत कोलंबियांत एक आंबो जाल्लो. त्या आंब्याक वर्ल्ड रेकॉर्ड मेळिल्ले की ते मस्त हेवीएस्ट मँगो म्हूण. सो त्याची वेट कितली आसतली म्हूण तुमी चिंतात? वर्ल्डची हेवीएस्ट मँगो. वेस्ट मैंगो की ओके वेस्ट मैंगो 5 kilos, 5. टुगेदर एक आन्सर. No. No. Okay. At least 10 kilos. 10 1 kg. 1 kg गी सांगितलं ओणे झालं. उडे चल 10 किलो असून 10 किलो गी 3 kg. व्हेरी क्लोज. गिनेस रेकॉर्ड मेळिल्ले. लाफिंग. त्या एका आंब्याची वेट कितली आसली म्हूण तुमी चिंतात? 350 to 400 grams. ग्रॅम्स. गिनेस रेकॉर्ड मेळला ताका. 5. तुमचे गेस काले 25. 1.5 kg. 1.5 kg गी 4 kg कितली सो ताची ऍक्च्युअल वेट एका आंब्याची वेट असली 4.25 तशी असली. सेकंड क्वेश्चन. तुका कितले पुरा मँगोजाची नांवां नेम करियत? Alfonso, Maya, New Zealand. Mallika, Imani. Totapuri. हा Hamlet. त्याला असा गेले आता बोलू नये. लिस्ट बोलून सांगायचे. ना इट्स ओल्ड इमाम पसंद. 4-5 झाले. ओके. ಆಲ್ಫೋನ್ಸೋ ಇದೆ, ಬಾದಾಮಿ ಇದೆ, ಮಲ್ಲಿಕಾ ಇದೆ, ಕೇಸರ್ ಇದೆ, ದಸರಿ ಇದೆ, ಕಾಲಾಪೋಡ ಇದೆ, ಇಮಾಮ್ ಪಸಂದ್ ಇದೆ, ಮಲ್ಗೋವಾ ಇದೆ, ಸಿಂಧೂರ ಇದೆ, ರಸ್ಪುರಿ ಇದೆ, ಮಾಯಾ ಅಂತ ಲಿಲ್ಲಿ ಇದೆ, ಕೊಂಕಣ್ ರುಚಿ ಇದೆ, ಕಾಲಾಪಾಡ್ ಇದೆ, ಬೈಗಂಪಲ್ಲಿ ಇದೆ. ಅಲ್ಲಿಂದ ಕೂಡ ತುಂಬಾ ವೆರೈಟಿ ಇದೆ ಮೇಡಮ್. 136 ವೆರೈಟಿ ಮ್ಯಾಂಗೋದಲ್ಲಿ ಇದೆ. Mallika, Alfonso, चित्तूर पुल्ली, कुछ भी शाबाश बेटा. अल्फोन्सो, Totapuri, ओके. अल्फोन्सो, Totapuri, मागीर बंगनपल्ली, Mallika, सिंदूरी, Malgova, रसपुरी, Kesari, बादाम, नीलम, सिंदूरी. ಮುಂಡಪ್ಪ, ಕಾಟಂಬೆ ಮುಣೋಗಾಸಾಗಿ. ನಿಮಗೆ ಎಷ್ಟು ಮಾವಿನಕಾಯಿನ ಹೆಸರನ್ನು ಹೇಳ್ಬಹುದಂತ? ಮದನ್ಪಲ್ಲಿ ಇದೆ, ಸೋತಾಪುರಿ ಇದೆ, ರಸ್ಪುರಿ ಇದೆ, ಆಮೇಲೆ ನೀಲಂ ಇದೆ, ಬಾದಾಮಿ ಇದೆ, ಸೇಂದೂರ ಇದೆ.
ಒಂದು ಮಾವಿನಕಾಯಿ ನೋಡಿದಾಗ ಹೇಗೆ ಗೊತ್ತಾಗುತ್ತೆ ಅದು ಸಿಹಿ ಇದೆ ಅಂತ ಮತ್ತು ಅದು ಹಣ್ಣಾಗಿದೆ ಕೆಮಿಕಲ್ ಯೂಸ್ ಮಾಡಿಯಾ ಅಥವಾ ನ್ಯಾಚುರಲಿ ಹಣ್ಣಾಗಿದೆ ಅಂತ ಹೇಗೆ ಗೊತ್ತಾಗುತ್ತೆ? ನ್ಯಾಚುರಲ್ ಹಣ್ಣಾಗಿರೋದು ಫುಲ್ ಎಲ್ಲೆಲ್ಲೋ ಇರುತ್ತೆ ನೋಡಿ, ಗ್ರೀನ್ ಇದೆ, ಫುಲ್ ಡಾರ್ಕ್ ಎಲ್ಲೋ ಇಲ್ಲ ಒಂದು. ಆಮೇಲೆ ಅದು ಅದ್ರ ಸ್ಕಿನ್ ಇರ್ತಲ್ಲ, ಸೊ ಆರ್ಟಿಫಿಷಿಯಲ್ ಇರೋದು ಫುಲ್ ಎಲ್ಲೋ ಇರ್ತದೆ, ಫುಲ್ ಡೇ ಕಲರ್ ಬಂದ್ಬಿಡುತ್ತೆ. ನಾವು ಫಾರ್ಮರು ನೋಡಿ, ನೀವು ನಮ್ಮಲ್ಲಿ ನ್ಯಾಚುರಲ್ ಆಗಿ ಹಣ್ಣು ಮಾಡೋದಕ್ಕೂ ಕೆಮಿಕಲ್ ಹಣ್ಣು ಮಾಡೋದಕ್ಕೂ ಹೆಂಗ್ ಡಿಫ್ರೆನ್ಸ್ ಅಂತ ಅಂದ್ರೆ, ನೀವು ಮಾರ್ಕೆಟ್ಗೆ ಹೋದ್ರೆ ನಿಮ್ಗೆ ಗೊತ್ತಾಗಿರಲ್ಲ ಹೆಂಗ್ ಮಾಡಿರ್ತೀವಿ ಅಂತ. ಏನಿಲ್ಲ ಮೇಡಮ್, ಸಿಂಪಲ್ ಆಗಿ ನ್ಯಾಚುರಲ್ ಆಗಿ ಹಣ್ಣು ಮಾಡಿದ್ದೀವಿ ಮೇಡಮ್. ಇದು ಕಲರ್ ಇದೆ, ಫುಲ್ ಕಲರ್ ಇದ್ರೂ ಹಣ್ಣು ಫುಲ್ ಟೈಟ್ ಇರಬೇಕು. ಅದು ಹಣ್ಣು ಫುಲ್ಲು ಸ್ಮೂತ್ ಇದ್ರೆ ಕಲರ್ ಬಂದು ಅದು ಕೆಮಿಕಲ್ಲು. ನ್ಯಾಚುರಲ್ ಆಗಿ ಹಣ್ಣು ಮಾಡೋದು ಏನಿರ್ತದೆ ಅಂದ್ರೆ ಲೈಫ್ ಜಾಸ್ತಿ ಬರುತ್ತೆ, ಫುಲ್ ಗಟ್ಟಿ ಇರುತ್ತೆ ಹಣ್ಣು. ಕಲರ್ ಇದ್ರೂ ಕೂಡ ಹಣ್ಣು ತುಂಬಾ ಗಟ್ಟಿ ಇರುತ್ತೆ, ಆದ್ರಿಂದ ನೀವು ನೋಡ್ಬೋದು. ಆಮೇಲೆ ಕಲರ್ ಕಮ್ಮಿ ಇದ್ರೂ ನಮ್ದು ಸ್ವೀಟ್ ಬರುತ್ತೆ, ಅವ್ರದ್ದು ಕಲರ್ ಜಾಸ್ತಿ ಇದ್ರೂ ಕೂಡ ಸ್ವೀಟ್ ಬರಲ್ಲ, ಹುಳಿ ಬಂದಿರುತ್ತೆ. ಅದೊಂದು ಗೆಸ್ ಮಾಡ್ಬೋದು. ಮತ್ತೆ ಅದು ಟೇಸ್ಟ್ ಇರಲ್ಲ. ಅದು ಕಟ್ ಮಾಡಿದಾಗ ಒಂದು ಆಲ್ಫನ್ಸೋ ಅದು ಯೆಲ್ಲೋ ಕಲರ್ ಇರುತ್ತೆ, ಅದು ಆರೆಂಜ್, ಒಂದು ನ್ಯಾಚುರಲ್ಲು ಇದು ಆರೆಂಜ್ ಕಲರ್ ಇರುತ್ತೆ. ಅದು ಆರ್ಟಿಫಿಷಿಯಲ್ ಆಗಿರೋದು ಯೆಲ್ಲೋ ಕಲರ್ ಇರುತ್ತೆ, ಅದು ಹುಳಿ ಇಲ್ಲ ಅಂದ್ರೂ ಸಪ್ಪೆ ಇರುತ್ತೆ, ಸಿಹಿ ಇರಲ್ಲ. ಇದು ನ್ಯಾಚುರಲ್ ಆಗಿರೋದು ಹುಳಿ ಇರಲ್ಲ ಮತ್ತೆ ಸಿಹಿ ಇರುತ್ತೆ ಜಾಸ್ತಿ. ಒಂದು ಕಲರ್ ಒಂದು, ಇನ್ನೊಂದು ಅದ್ರದ ಇದು ಸಿಪ್ಪಿ ಏನಿದೆಯೋ ಅದು ತುಂಬಾ ಸ್ಮೂತ್ ಆಗ್ಬಿಡುತ್ತೆ ಬೇಗ. ನೀವು ಓಪನ್ ಮಾಡಕ್ ಮುಂಚೆನೆ ಕಲರ್ ಕಾಯಿನ ಹಣ್ಣು ಇಟ್ಕೊಂಡ್ರೆ ಪ್ರೆಸ್ ಮಾಡಿದ್ರೆ ನಿಮ್ಗೆ ಹಣ್ಣು ಗಟ್ಟಿ ಇದ್ರೆ ಮಾತ್ರ ಅದು ನ್ಯಾಚುರಲ್. ಫುಲ್ ಎಲ್ಲೋ ಇದ್ರೂ ಹಣ್ಣು ಟೈಟ್ ಇರಬೇಕು, ಅದು ನ್ಯಾಚುರಲ್. ಎಲ್ಲೋ ಇದ್ದು ಫುಲ್ ಹಣ್ಣು ಫುಲ್ ಸಾಫ್ಟ್ ಇದೆ ಅಂದ್ರೆ ಅದು ಕೆಮಿಕಲ್ ಅದು ತೋರ್ಸಲ್ಲ ಅವರು ನಿಮ್ಗೆ. ಕ್ರೇಟ್ ಒಳಗಡೆನೆ ಅವರು ಯಾವ್ದೋ ಒಂದು ಪೌಡರ್ ತರ ಇಟ್ಟಿರ್ತಾರೆ, ಅವರು ಆ ತರ ಇಟ್ಟಿ ಅವರು ಒಳಗಡೆ ಹಣ್ಣು ಮಾಡಿರ್ತಾರೆ. ಅದು ಫುಲ್ ಎಲ್ಲೋ ಇರುತ್ತೆ, ನಮ್ದು ಗ್ರೀನ್ ಇರುತ್ತೆ. ನಮ್ದು ಮಾಮೂಲಿ ಮನೇಲೆ ಹುಲ್ಲಾಕಿ ಹಣ್ಣು ಮಾಡಿರೋದಲ್ವಾ, ಅದು ಸ್ವಲ್ಪ ಗ್ರೀನ್ ಇರುತ್ತೆ. ಅದು ನ್ಯಾಚುರಲ್ ಆಗಿ ನಿಧಾನವಾಗಿ ಹಣ್ಣಾಗುತ್ತೆ. ಅದು ಕಾರ್ಬೈಡ್ ಅಂತ ಕೆಮಿಕಲ್ ಬರುತ್ತೆ, ಅದು ನೀವು ಸ್ಮೆಲ್ ಮಾಡಿದ್ರೆ ಹೌದು, ಅದು ಕ್ಯಾನ್ಸರ್ ಕಾಸಿಂಗ್ ಏಜೆಂಟ್. ಅದು ಫುಲ್ ಶೈನಿಂಗ್ ಇರುತ್ತೆ, ಬಟ್ ಇದು ಶೈನಿಂಗ್ ಬರಲ್ಲ. ಅಂದ್ರೆ ಈಗ ಏನಾಗ ಗಿಡದಲ್ಲಿ ಹೇಗಿರುತ್ತೆ ಟ್ರೀನಲ್ಲಿ ಅದೇ ತರ ಇರುತ್ತೆ. ಅಂದ್ರೆ ಈಗ ನಾವು 3 days ನಾವು ಟ್ರಾವೆಲ್ ಮಾಡೋದ್ರಿಂದ ಇದು ಡಿಮ್ ಆಗಿದೆ. ಅದನ್ನ ಬಿಟ್ರೆ ನಾವು ಇದಕ್ಕೆ ಕೆಮಿಕಲ್ ಇಲ್ಲ. ಇದು ವಿತೌಟ್ ಅಂದ್ರೆ ಇದಕ್ಕೆ ಕಾರ್ಬೋಹೈಡ್ರೇಟ್ ಏನು ಹಾಕಲ್ಲ, ಡೈರೆಕ್ಟ್ ಆಗಿ ಹಾಗೆ ರೈಪ್ ಮಾಡೋದು. ಇದು ಅವರಾದ್ರೆ ಕಾರ್ಬೋಹೈಡ್ರೇಟ್ ಹಾಕಿರ್ತಾರೆ. ಸ್ಮೆಲ್ ಬರಲೇಬೇಕು. ಸ್ಮೆಲ್ ಕೆಮಿಕಲ್ ಸ್ಮೆಲ್ ಬರಬಾರ್ದು. ಈ ಫ್ಲೇವರ್ ಏನಿರುತ್ತೆ, ಮ್ಯಾಂಗೋ ಫ್ಲೇವರ್ ಏನಿರುತ್ತೆ ಅದೇ ಸ್ಮೆಲ್ ಬರಬೇಕು. ನೀವು ನ್ಯಾಚುರಲ್ ಹಣ್ಣು ಮಾಡಿದ್ರೆ ತಗೊಂಡ್ರೆ ನೀವು ಒಂದು 10 days 15 days ವರೆಗೂ ಇಡ್ಬೋದು. ಕೆಮಿಕಲ್ ಇದ್ರೆ ನೀವು ಒಂದು 2 days ಇಂದ 3 days ವರೆಗೆ ಅದು ಹಣ್ಣಾಗ್ಬಿಟ್ಟು ಹಾಳಾಗ್ಬಿಡುತ್ತೆ. ಫೀಲಿಂಗ್ ಗೊತ್ತಾಗುತ್ತೆ. ಮತ್ತೆ ಪೌಡರ್ ಸಿಗುತ್ತೆ, ಬಟ್ ಈ ತರ ಡಸ್ಟ್ ಇರಲ್ಲ. ಅದು ಒಂಥರ ವೈಟ್ ತರ ಸಿಗುತ್ತೆ, ಇದ್ರಲ್ಲಿ ಆ ತರ ಸಿಗಲ್ಲ. ಧನ್ಯವಾದಗಳು. ಈಗ ನಿಮಗೆ ಒಂದು 10 seconds ಅಲ್ಲಿ ಎಷ್ಟೆಲ್ಲ ಮಾವಿನಕಾಯಿನ ಹೆಸರು ಹೇಳ್ಬೋದು ಅಂತ ಹೇಳಿ. ಓಕೆ. ತೋತಾಪುರಿ, ಇಮಾಮ್ ಪಸಂದು, ಮಲ್ಲಿಕಾ, ಮಲ್ಗೋಬಾ, ದಸೇರಿ, ಸಿಂಧೂರ, ರಸ್ಪುರಿ. नेक्स्ट आंबो पिकोंक आसाने तुम्ही कसले टेक्निक्स यूज करतात? आम्ही बातेण घालतो. बातेन घालतात तुम्ही. आतांच्या काळात बातेन खंय सोदतात? एक पोटी दुसऱ्या आंब्याच्या हातून असता ती हाडून आमी थोडे घालता. नाजाल्यार तांदळान पुरून दवरता, वय नाजाल्यार पेपरान गुठलून दवरता. एक न्यूज पेपरांनी पॅक करून दवरता, नातल्यार बातेन आसा ताच्या भितर घालून दवरता. तुम्ही बातेन खंयतून हाडटात आता? एके फावटी तांती आंबरा घालून दितात, एके फावटी आसतात. तुमचे नाव काढलंय? मुझे सुनीता तांदळान मुनी घालून दवरता. तुमचे नाव? क्लासिक. आम्ही ताना भितर घालून दवरता. आता तुमका तण मेळटा गे? आमकां मेळटा, आमकां गांवांत मेळटा. तुमच्या गावांत तण मेळटा. आसा. ओके. मागीर दुसरे टेक्निक खंयचे? पेपर घालून पेपरांत हें ओके. घालून दवरता. मागीर हें काले गुत्तगी बॅगान घालून गोणी म्हणटात पळय, गोणी भितर हय हे ताजे भितर घालून बांदून दवरता. ओके. आता तिसरे सवाल नाही, तुम्ही आता एक्सप्रेशन्स दाखवूंक आसचे. स्वीट मँगो खाताना तुझे एक्सप्रेशन कशे असता आणि रॉ मँगो आंबोट खाताना? स्वीट मँगो खाताना तुमचे एक्सप्रेशन काले आणि तर नो आंबोट आंबो खाताना तुमचे एक्सप्रेशन कशे असता म्हण दाखवूंक. दिल्ले तर बरें असते. आता ते हांव खावंक दिता तुमका चॉकलेट फॉर्मार, ताचेर मागीर एक्सप्रेशन्स दाखय. आंबो ती मात्र म्हाका खंडिती. स्वीट मँगो खाताना एकदम बरें लागता.
स्वीट का तशेंच आसता स्माइल. रुको जरा सबर करो. आंबट खाताना एकदम अशें आम्ही मेन्ना ऍक्च्युअली तिथले हे दाखय एक्सप्रेशन्स दिनात अशात का कशे आला रे आम्ही तशात करता. आता म्हाका सांगा कॉमेंट सेक्षनार कोण पण अशेच आसात ಕಾಲೆ ಕೇಳಾರೆ ಅಶೆತ್ ಎಕ್ಸ್ಪ್ರೆಷನ್. ಓಕೆ, ಈಗ ಇದೆಲ್ಲ ಡಿಫ್ರೆಂಟ್ ಮ್ಯಾಂಗೋಸ್ ಇದೆ ಅಲ್ಲ, ಅದು ನೋಡಿದಾಗ ಯಾವ್ದು ಮ್ಯಾಂಗೋ ಅಂತ ಹೇಗೆ ನನಗೆ ಒಂದು 3 ಮ್ಯಾಂಗೋಸ್ ಹೇಗೆ ನೋಡ್ಲಿಕ್ಕೆ ಅಂತ ಕಲಿಸಿ. ನೋಡಿ ಇದು ರಸ್ಪುರಿ ಅದು ಹೇಗೆ ಗೊತ್ತಾಗುತ್ತೆ? ಅದು ಯೂನಿಕ್ ಫೀಚರ್ ಅಂತ ನೋಡಿ ಇದ್ರಲ್ಲಿ ಹೇಗಿದೆ ಸೇಫ್. ಇದು ಗುಂಡಾಗಿದೆ, ಇಲ್ಲೊಂದು ಮೂಕಿರುತ್ತೆ. ಅದು ಆಲ್ಫನ್ಸ್ ಆಗಿರಲ್ಲ, ಸ್ವಲ್ಪ ಉದ್ದ ಇರುತ್ತೆ ಆಲ್ಫನ್ಸ್. ಇದಕ್ಕೆ ಒಂದು ಹೀಗೆ ಇದ್ರೆ ಇದಕ್ಕೆ ಎಂತ ಇರುತ್ತೆ? ಎಲ್ಲ ಪೊದೆ ಅಂತ ಹೇಳೋಕ್ಕಾಗಲ್ಲ. ಈಗ ತೋತಾಪುರಿಗೂ ಇರುತ್ತೆ ಈ ತರ. ಅದು ತೋತಾಪುರಿ ಸ್ವಲ್ಪ ಉದ್ದ ಇರುತ್ತೆ, ಮತ್ತೆ ಅದು ಮೇಲ್ಗಡೆ ಚೂಪಾಗಿರುತ್ತೆ, ಕೆಳಗಡೆ ಚೂಪಾಗಿರುತ್ತೆ. ಈಗ ನನಗೆ 3 ಒಂದು ಮಾವಿನಕಾಯಿ ನೋಡಿ ಐಡೆಂಟಿಫೈ ಮಾಡ್ಬೇಕಾದ್ರೆ ಯಾವ್ದು ಇರ್ಬೋದು? ಈಗ ಇದು ನೋಡಿದಾಗ ನೆಕ್ಸ್ಟ್ ನೋಡಿದಾಗ ಗೊತ್ತಾ ಇದೇ ಮಾವಿನ ಹಣ್ಣು ಅಂತ ಹೇಗೆ ನಾನು ಮಾಡ್ಲಿ? ಅದು ಹೇಳೋದು ಕಷ್ಟ ಇದೆ. ನಮ್ಗೆ ಹಣ್ಣು ನೋಡಿದ್ರಲ್ಲ, ಅದು ಹಣ್ಣು ಬಿಡದೇ ಗಿಡ ನೋಡಿದ್ರೆ ಗೊತ್ತಾಗುತ್ತೆ ನಮ್ಗೆ. ನನಗೆ ಗೊತ್ತಾಗುದಿಲ್ಲ. ನಿಮ್ಗೆ ಹಣ್ಣು ನೋಡಿದ್ರೆ ಗೊತ್ತಾಗಲ್ಲ. ಓಕೆ, ಇದು ಇದರ ಹೆಸರು ಇದು ಬಾದಾಮಿ, ಬಾದಾಮಿ. ಇದು ರಸ್ಪುರಿ. ಇದು ರಸ್ಪುರಿಗೆ ಇದು ಸ್ವಲ್ಪ ಗುಂಡ ಇರುತ್ತೆ, ಇಲ್ಲಿ ಫುಲ್ ಗುಂಡಾಗಿರುತ್ತೆ. ನಾನಿದು ಎಲ್ಲ ಮ್ಯಾಂಗೋಸ್ ಮಿಕ್ಸ್ ಮಾಡಿ ಇಟ್ರೆ ನಿಮಗೆ ಐಡೆಂಟಿಫೈ ಮಾಡಬಹುದಾ ಯಾವ್ದು? ಯಾವುದೇ ಮ್ಯಾಂಗೋ ಆಗಿರ್ಲಿ ಮಾಡ್ತೇನೆ. ಹೇಳಿಲ್ವಾ ಮ್ಯಾಂಗೋ ಬೇಡ, ಗಿಡ ತೋರಿಸಿದ್ರೆ ಸಾಕು ನನಗೆ. ಅದ್ರಲ್ಲಿ ಹಣ್ಣಿರೋದೇ ಬೇಡ, ಗೊತ್ತಾಗುತ್ತೆ ನಮ್ಗೆ. तो रूक पडो न तो सांगता की मँगो कंचे जातात मग. सो बिफोर इट बेअर्स फ्रूट ही विल टेल. ಬರೀ ಗಿಡ ನೋಡಿದ್ರೆ ಸಾಕು, ಎಲೆ ನೋಡಿದ್ರೆ ಗೊತ್ತಾಗ್ಬಿಡುತ್ತೆ ನಮ್ಗೆ. ಇದು ಆಲ್ಫನ್ಸ, ರಸ್ಪುರಿ, ಎಲೆ ನೋಡಿ, ಲೀಫ್ ನೋಡಿ. ಲೀಫ್ ಅದು ನೋಡಿದ್ರೆ ಗೊತ್ತಾಗುತ್ತೆ ನಮ್ಗೆ. This is badami. This is raspberry. What raspberry? Raspberry. Mallika. Mallika is like Mallika Sherawat ne. ನಿಮ್ಮ ಸಮಯ ಕೊಟ್ಟಿದ್ದಕ್ಕೆ ತುಂಬಾ ತುಂಬಾ ಧನ್ಯವಾದಗಳು. ನಿಮಗೆ ಒಂದು ಸ್ವೀಟ್ ಆದ ಮ್ಯಾಂಗೋ ಚಾಕ್ಲೇಟ್ ನಮ್ಮ ಹತ್ರ ಇಲ್ಲ. ತುಂಬಾ ತುಂಬಾ ಅಯ್ಯೋ ಸೀರಿಯಸ್ಲಿ ಇದು ನನಗೆ ಈಗೇನೆ ಕೊಡ್ತೀರಾ ನೀವು? ಬೆಳೆದಿರೋದು. ಮಾತಾಡಕ್ಕೆ ಅವಕಾಶ ಕೊಟ್ಟಿದ್ದಕ್ಕೆ ಧನ್ಯವಾದಗಳು ಮೇಡಮ್. ಅಯ್ಯೋ ಫ್ರೀ ಅಯ್ಯೋ ನಿಮಗೆ ಕೊಡ್ಲಿಕ್ಕೆ ತುಂಬಾ ಧನ್ಯವಾದಗಳು. ಧನ್ಯವಾದಗಳು ನಿಮ್ಮ ಸಮಯಕ್ಕೆ. ತುಂಬಾ ತುಂಬಾ ಧನ್ಯವಾದ. ಥ್ಯಾಂಕ್ ಯು ಸೋ ಮಚ್. थँक यू सो मच. थँक यू सो मच. मँगो मेळा एक्सप्लोर करून जाले. आम्ही मार्केटीक वताना एक आंबो नॅचरली पिकला म्हणून कळाचे जाल्यार एक टेक्निक पळोवंक की ते फुल येल्लो आसून उजो तातूंत थोडे ग्रीन पॅच आसाचे की ते नॅचरली पिकला म्हणून अर्थ. आता तुमकां हे पळोवंक दिसल्यार कंप्लीट येल्लो ना, हातून येल्लो ग्रीन तशे पॅच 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 आसा. सो एक टेक्निक आहे, फर्स्ट टेक्निक. सेकंड टेक्निक आपडटाना इल्ले घट आसा जे की ते सड पिची पिची मोव आसून उजो की ताचे कात मोव आसल्यार ताका केमिकल घाला म्हण अर्थ. बट तशें धरताना घट आसा जे की सॉफ्ट आसाचे पिकताना, बट तितले सॉफ्ट न्ही की पिची पिची जावचे तितले. सो धरताना घट आसल्यार हे नॅचरल म्हण अर्थ. स्किन ताची इल्ली सॉफ्ट आल्यार ताका केमिकल घाला म्हण अर्थ. बट थोडे पटी म्हणटात थोडे फार्मर्सांनी म्हणलें की थोडे पटी नॅचरली फुल्ल येल्लो आसता की बट धरताना ते घट्ट आसाचे, बट ते पिची पिची जाल्यार अगेन ते केमिकली ट्रिटेड म्हण अर्थ. हे 2 जाले. तिसरे आचे पोरमोळ. हांगा स्टेमा कडेन स्मेल करताना आंब्याचो पोरमोळ येचे काय ते नॅचरल ना जाल्यार इल्ले केमिकलाचे बेज पोरमोळ येता म्हणून एका फार्मरान सांगलें. सो एक थर्ड टेस्ट इज स्मेल टेस्ट. सो एक लुक टेस्ट, टच टेस्ट, स्मेल टेस्ट. मागीर कट करताना पळयताना ताका वायट वायट आसता, थोडे पटी आंबट आसता, काही कलर सोमा आसना, ते नॅचरल न्ही म्हण अर्थ. सो नॅचरल आसल्यार ते भितरल्यान बरें पिकलोवन येल्लो येल्लो वा ऑरेंज ऑरेंज आसता. सो हे आमी चिकल्या. मँगोजाचे मोस्ट वेरायटीज आसात आनी ते वेरायटीज पळोवन समजून काडूंक एका नॉर्मल मनशाक कस्ट फार्मर्सांक ताचे विशयान सटीक जाणवाय आसल्यांक मात कळटा की. बट काल जालें आज हांव 3 मँगोज परकोवंक शिकली. हाका आमी रसपुरी म्हणटा, हाका बादामी वा अल्फोन्सो म्हणटात आनी हाका तोतापुरी म्हणटात.
आणि हे पुरा म्हाका परकोंक कशें कळलें म्हणून तुम्ही सांगा कॉमेंट सेक्शनात. आयच्या व्हिडिओची थीम आसले मँगोज आणि नेक्स्ट व्हिडिओ सुरू जाता एम्मा टाउन. मँगलोर नाही खंयचो जागो म्हण राखून रावा. बेगीनच मेळटा नेक्स्ट व्हिडिओ. तर तुमका दोघांक हांव स्वीट दिता चॉकलेट. पळयलें गे